ಇದು ಬರ್ಸ ಬರ್ಪನೊಂದು ಎಕ್ಸ್ಪೆಕ್ಟೇ ಮಾಲ್ತಿಜ್ಜಂದು ದೇವರು ಮಾತೇರೆಗ್ಲ ಎಡ್ಡೆ ಮಾಲ್ಪಾಡು ಭಗವಂತ ನೆಕ್ಸ್ಟ್ ಆಪನಂಚಿನ ಬೇಲೆ ಪೂರ ಎಡ್ಡೆಡ್ ಆವಾಡು ಅಂತ ಇತ್ತೆ ಮುಲ್ಪರ್ತ ಪಿದಲ್ಲ ಬೇ ಪೂರ ಇತ್ತೆ ಬೈ ಬೈ ಮನ್ಪುನ ಸಮಯ ನಾಡ ಬರ್ಕನಲ್ಲೆಪ್ಪು ಬಲ್ತೋನ್ಲಿತ್ತೆ ಆರಿಕೋಡಿ ಚಾಮುಂಡೇಶ್ವರಿ ಅಮ್ಮನ ಕ್ಷೇತ್ರದ ಪೂಜೆ ಆಗುಂಡು. ಹೆಲೋ ಹಾಯ್ ಅಪ್ಪು ಗುಡ್ಡ ಹಾಯ್ ಮಂಪ್ಲೆಪ್ಪ ಅಲ್ಪ ಹಾಯ್ ಮಂಪ್ಲೆ ಹಾಯ್ ಮಂಪ್ಲೆಪ್ಪು ಹಾಯ್ ಮಂಪ್ಲೆ ಸೂರ್ಯ ದೇವಸ್ಥಾನ ಪೋಂದುಲ್ಲ ಉಜಿರೆ ಆಯ್ತಾ ಎಸ್ ಉಜಿರೆ ಸೂರ್ಯ ದೇವಸ್ಥಾನ ಪೋಂದುಲ್ಲ ಗೈಸ್ ತೆಂಕ್ಲಿತ್ತೆ ಇಲ್ಲ ಅದು ಪಿದಾಡೊಂದುಲ್ಲ ಸೂರ್ಯ ದೇವಸ್ಥಾನಗೆ ಉಜಿರೆ ಹಿಡಿಪುಣಂಜ ಸೂರ್ಯ ದೇವಸ್ಥಾನ ಸೊ ಯಾನು ಅಮ್ಮ ನವ್ಯ ಬಾಲೆ ಸೇವೊಂದುಲ್ಲ ಅಂಚ ಒಂಜಿ ಎಲ್ಲಿ ಪೂಜೆ ಎತ್ತುಂಡು ಇನ್ನು ಎನ್ನ ಪೂಜೆ ಆವಡಿತ್ತುಂಡು ಅವು ಬಟ್ರೆಗೆ ಸೂತಾಗ ಬತ್ತದು ಎನ್ನ ಪೂಜೆ ಉಂಟುಂಡು ಬಟ್ರೆಗೆ ಸೂತಾಗ ಬತ್ತದು ಇದನ್ನೈತೆ ಎಂಕಿನಿ ಪೂಜೆ ಎತ್ತುಂಡು ಪೋಂದುಲ್ಲ ನಮ್ಮ ಸೂರ್ಯಗ್ ಹೆವಿ ಬರ್ಸ ಬರೋದು ನೀ ಯಾವ್ದು ಗೊತ್ತುಜಿ ಬರ್ಸ ಬುಟ್ಟು ನೆಜ್ಜಿ ಕಾಂಡಿಡ್ದಕ್ಕ ಹೆವಿ ಬರ್ಸ ಒಂಡೆ ಹೆವಿ ಬರ್ಸ ಅವೇ ಎತ್ತರ ನಮ್ಮ ಪುತ್ತೂರು ಇಂಕಲು ಉಪ್ಪಿನಂಗಡಿ ಕಂಚ ಉಜ್ಜಿರೆಗೆ ಅದು ಹೋಗೋಣ ಸೂರ್ಯಗೆ ಸೊ ಐತೆ ಇದರ್ದ ನಾನೈತೆ ಬರ್ಸಕ್ಕೆ ಅದು ಗೊತ್ತಿದ್ದೀನಿ ಅಲ್ಪ ಐತೆ ಬರ್ಸ ಉಂಡು ಅಲ್ಪದ ಕಂಡೀಷನ್ ಹೆಂಚುಂಡು ಅದು ಗೊತ್ತುಜಿ ಐತೆ ಪೋಂದಿಲ್ಲ ಎಂಕ್ಲಿಕ್ಕೆ ಮಾತ್ರ ಇನ್ನೊಂಜವೇ ಈ ಪೂಜೆ ಇರ್ತದೆ ಒಂಚೂರು ಸ್ಕಿಪ್ ಮಾಡಿ ಜನ ಆ ಪೂಜೆ ಹಾಕೊಂಡು ಆ ಪೂಜೆದ ಬದಲು ಐತೆ ಅಪ್ಪು ಗುಟ್ಟನ ಪೂಜೆ ಮಲ್ಪುಗ ನನ್ನ ಪೆಣ್ಣಿಗೆ ಇತ್ತಿನವಲ್ಲ ಸೊ ಸೂರ್ಯ ದೇವಸ್ಥಾನ ಅಂಚ ಇನ್ನೊಂದು ಕ್ಲಿಯರ್ ಮಾಲ್ತೈತೆ ಎಂಕ್ಲು ಬರ್ಪ ಬಣ್ಣ ವಿಶೇಷ ದೇವಸ್ಥಾನ ಸೂರ್ಯದ ಅಲ್ಪ ಮಣ್ಣದ ಇಂಚ ಪರಕೆ ಬರ್ಪು ಮಣ್ಣದ ಮೂರ್ತಿ ಪರಕೆ ಬರ್ಪು ಪೂರ ಒಂಜಿ ವಿಶೇಷ ಉಂಟು ಸೊ ಅಂಚ ಐತೆ ನಮ್ಮಡೆ ಪಿದರ್ದ ಸೊ ಇಂಥ ಬ್ಲಾಗ್ ಅವೇ ಟೆಂಪಲ್ ರನ್ ನಾ ಪೂಜೆದ ನೆಕ್ಸ್ಟ್ ಆವಡಾತಿ ಅಪ್ಪು ಹೆಲೋ ಅಪ್ಪು ಇಂಜಿನಿಯರ್ ಇರ್ತೇವೆ ಸೊ ಓಕೆ ನೆಕ್ಸ್ಟ್ ನಮ್ಮ ಮುಟ್ಬರ್ದು ಓಪನ್ ಒಂಜಿ ಇಲ್ಲಿ ವೀಡಿಯೋ ತೋರಿ ಹಸಿ ತಿಂಗಳು ಉಪ್ಪಿನಂಗಡಿಗೆ ಆತು ಸೀದಾ ಬೆಳ್ತಂಗಡಿ ರೂಟ್ ಹೋಗೋದಲ್ಲ ಗುರುವಾಯನ ಕೆರೆಗೆ ಎತ್ಯ ಆದ ಬರ್ಸ ಬಲಗೈಸ್ತಲೆ ಒಲ್ಲ ವಾರ ಒಂದಿಜ್ಜಿ ಗಾಡಿ ಇಟ್ಟು ರಣ ವರ್ಷ ಕಾರ್ಡ್ ಬರೋಣ ಇಜ್ಜು ವೈಪರ್ ಸ್ಪೀಡ್ ಹಾಕೋಂದೆ ಬರ್ತಾನೆ ಜೋರಿತ್ತು ಸೊ ತಿಂಗಳಿತ್ತೆ ಗುರುವಾಯನ ಕೆರೆಗೆ ಎತ್ಯ ಗುರುವಾಯನ ಕೆರೆ ಇರ್ತಾನೆ ನಾನು ಸೀದಾ ಉಜಿರೆ ಹೋತು ಉಜಿರೆ ಇರ್ದ ಅಲ್ಲಿ ಬರ್ತು ಸೀದಾ ಸೂರ್ಯ ಟೆಂಪಲ್ ಉಜಿರೆ ರೀಚ್ ಆಯ ಮುಂದೆ ಮುಲ್ಪರ್ತೆ ಪೋಯರ ಅಂತ ಹೋಜು ನಮ್ಮ ಮುಲ್ಪರ್ತೆ ಪೋಡು ನಾನು ಯಾನ ಫಸ್ಟ್ ಟೈಮ್ ಬರ್ಕೊಂಡು ಲಾಸ್ಟ್ ಟೈಮ್ ಬತ್ತಿತ್ತೆ ಹೆಂಚಿಗೆ ಬಟ್ ಆಡೇಗೆ ಬೈಚ್ ಎಲ್ಲಿಗೆ ಓಕೆ ಎಸ್ ಸೂರ್ಯ ದೇವಸ್ಥಾನದ ಜನಾರ್ದನ ದೇವಸ್ಥಾನ ದ್ವಾರದೊಲೆ ಆಯ್ತು ಸೀದಾ ಸಿಂಗಲ್ ರೋಡ್ ಹೋಗೋದೈತೆ ಸೇಫ್ಟಿ ಬುಕ್ ಆಗಿದೆ ಬಾಡ ಓಕೆ ಇತ್ತೆ ಪಾರ್ಕಿಂಗ್ ಉಂಟಲ್ಲ ಮುಲ್ಪದ ನಮ್ಮ ಸೂರ್ಯ ಟೆಂಪಲ್ದ ಪಾರ್ಕಿಂಗ್ ಇತ್ತು ಬತ್ತ ಭಾರಿ ಬರ್ಸ ಬಿಡ್ತು ನಿಜ ಕೊಡೆ ಪೂರ ಆವಡತ್ತೆ ಈ ಬರ್ಸ ನೀ ದಿನ ಇಲ್ಲಲ್ದು ಪಿದಾಡ್ ನಂಜು ಚೂರು ಉಪ್ಪಿನಂಗಡಿ ಹಿಡ್ದು ಗುರುವಾಯನ ಕೆರೆ ಎತ್ತಿರಾನಾಗ ಬರ್ತನ ಬರ್ಸ ಬಿಟ್ಟು ಉಪ್ಪಿನಂಗಡಿ ಒಂಚೂರು ಫ್ರೀ ಇತ್ತು ಗುರುವಾಯನ ಕೆರೆ ತುಕ್ಕ ಹೆವಿ ಬರ್ಸ ಸೊ ಸರಿ ಇತ್ತು ನಾನು ಅಂತ ಮುಲ್ಪರ್ತ ದೇವಸ್ಥಾನ ಇದ್ದಾರೆ ನಾನು ಫಸ್ಟ್ ಟೈಮ್ ಬರ್ತನ ಉಲ್ಪದ ಎಲ್ಲಿ ಹೋಗಿ ದೇವಸ್ಥಾನ ಅಂಚಿಗೆ ದೇವಸ್ಥಾನ ಆಯ್ತು ಹೋಗೋಣ ತುಗ ಮುಲ್ಪರ್ದ ಆಯ್ತು ಪಿದಾಡುವ ಅಪ್ಪಂಚೂರು ಜೊತೆ ನೀವು ಬಂದಾಗ ರಿಲ್ಯಾಕ್ಸ್ ಬರ್ಸ ಹೊತ್ತು ಮಾತ್ರ ಒಂಜಿ ಗೋಲ ನಿನ್ನ ಪೂರ ಪತ್ತೊಂದು ಪುಟ್ಟ ಹೋಂದುಲ್ಲಿ ಅಪ್ಪ ಕೊಡೆ ಕೊಟ್ಟಿಲ್ಲಾರಪ್ಪ ಸೊ ಬರ್ಸ ಹೊತ್ತು ಒಂಚೂರು ಅನ್ಕನ್ಫರ್ಟ್ ಆಗೋದು ಗೈಸ್ ಸರಿ ಅಂತಿರುತ್ತೆ ಮುಪ್ಪನೇ ತೋಜು ರೂಟ್ ಹೋಗೋಣ ದೇವಸ್ಥಾನಕ್ಕೆ ದ್ವಾರ ತೋಜು ಒಂದು ಇನ್ನು ಹೆವಿ ಬರ್ಸ ಬರ್ದು ಹೆವಿ ಬರ್ಸ ಇದು ಬರ್ಸ ಬರ್ದು ಎಕ್ಸ್ಪೆಕ್ಟೇ ಮಾಲ್ತಿಜ್ಜಂದು ಇಲ್ಲದ ಪಿತ ನಂಗೆ ಒಂಚೂರು ಬರ್ಸ ಇರ್ತದೆ ಈ ಬರ್ಸ ರಾಮ ನೆಟ್ಟೆ ಬೋಡು ವಿಡಿಯೋ ಅನ್ಪೇರೊಂದು ಸೂಕ್ತ ಟೈಮ್ ಅಂತ ಗೊತ್ತುಜ್ಜಿ ಭಾರಿ ಶೋಕುಂಡು ಮಾತ್ರ ವೆದರ್ ಬರ್ಸ ಬರ್ರ ಬಲ್ಲಿತ್ತು ಗೈಸ್ ಬರ್ಸ ಬತ್ತುಜ್ಜಿ ಅಂಡ ಭಾರಿ ಎಡ್ಡೆ ತುಂಡು ತೂಪಾಯಿರ ಎಡ್ಡೆ ಉಂಡು ಈ ಮೂಲು ಏರ್ಪುರ ಸೂರ್ಯ ಟೆಂಪಲ್ಗೆ ಬರ್ತಾರೆ ಕಮೆಂಟ್ ಮಾಡ್ಲೆ ಮುಲ್ಪದ ಪೂರ ಹೆಂಚೊಂಡು ಒಂದು ನಾನು ಫಸ್ಟ್ ಟೈಮ್ ಬತ್ತನೇ ಇರ್ತದೆ ಇಂಕೊಂದು ಆತೊಂದು ಎಕ್ಸ್ಪೀರಿಯನ್ಸ್ ಇಜ್ಜಿ ಸೊ ಇತ್ತೆ ತೂನಾಗ ಪೂರ ಲೊಕೇಶನ್ ಎಡ್ಡೆ ಉಂಡು ಪೂರ ಇಂಚ ನಾರ್ಮಲ್ ಟೈಮ್ ತಿಕ್ಕೋಯ್ತು ಒಂಚೂರು ಬರ್ಸ ಪೂರ ಬುಡ್ದಿತ್ತು ನಾವು ಅವಕ್ಕೆ ಬಣ್ಣವಿನಿ ಬುಡ್ದಿತ್ತು ತೂಪಾಯಿಂದ ಎಡ್ಡೆ ಉಂಡು ಭಾರಿ ಫೇಮಸ್ ಟೆಂಪಲ್ ಪರಕ್ಕೆಡು ಪೂರ ಮಣ್ಣದ ಮೂರ್ತಿ ಮಾಲ್ತು ಪೂರ ಮೂರ್ತಿ ಕುರ್ದು ಪರಕ್ಕೆ ಪೂರ ಸಂದರ್ಭಗಳಿಗೆ ದಾದ ಪೂರ ಈಡೇರು ಒಡೋ ಪೂರ ಈಡೇರುನಿಗೆ ಮುಲ್ಪದ ಒಂಜಿ ವಿಶೇಷ ಹೆಚ್ಚಿನ ಒಂಜಿ ಚಪ್ಪಲಿ
ಬರಡು ಒಂಜಿ ಮಸ್ತ್ ಸಮಯ ಉಂಡು ನಾವೇನ ಪನೋದಿತ್ತಲ್ಲ ಇನ್ನೊಂಜಿ ಅವಕಾಶ ತಿಕ್ಕಂಡು ಸೊ ದೇವಸ್ಥಾನ ಅಂದ್ವಿ ಓಕೆ ಎಂಕ್ಲು ಐಕ್ಲ ಉಲೈ ಹೋದು ಬರ್ಪ ಉಲೈ ವಿಡಿಯೋ ಅಂಪ್ಲೆ ಕಾವನ್ ದೇವಸ್ಥಾನ ಪರ್ಮಿಷನ್ ಪಾನ್ ಸೊ ಹೋದು ಕೈ ಮುಗಿದು ಬರ್ಪ ಅವು ಪೂರ ಇತ್ತನಂಡ ಮುಲ್ಪ ಕೌಂಟರ್ ರಶೀದ್ ಮಾಲ್ರು ಮುಲ್ಪದ ಮೂಲು ಮುಲ್ಪ ಪೂಜೆ ಆತಾಗ್ಲಾಡೆ ಆ ಒಂದು ಬಣ್ಣ ಉಂಡು ಅಲ್ಪ ಅಗ್ಲೇ ಮಾಡ್ಕೊಂಡು ನಾವು ಅಲ್ಪ ಕೈ ಮುಗಿದು ಬರ್ರ ಬನಕ್ಕೆ ಅಲ್ಪ ಸೊ ಅವು ನಮ್ಮ ದೇವರು ಮುಲ್ಪ ಪೂಜೆದ ಅಂದು ಪೂರ ಮಾಲ್ಪೋಡು ಕೌಂಟರ್ ಸಾರಿ ಮಣ್ಣಿನ ಹರಕೆ ಗೊಂಬೆಗಳು ಮುಲ್ಪ ರೆಡಿ ಮಾಡ್ಕೊಂಡು ಮುಲ್ಪದ ಕೊಡ್ಕೊಂಡು ಮತ್ತು ಸದಾಶಿವ ರುದ್ರ ಶಿವನ ದೇವಸ್ಥಾನ ಮಹಾಲಿಂಗೇಶ್ವರ ನಮ್ಮ ಪುತ್ತೂರು ಬೆಂಚ ಮುಲ್ಪಲೈತೆ ಕುದರ್ಬೋಯ್ನ ದೇವಸ್ಥಾನ ಒಂದು ಕೂಡ ಅಷ್ಟು ಓಕೆ ಅನ್ನು ಮುಲ್ಪರ್ದಿತ್ತು ಹೆಂಗೆ ತಿದಾರ್ದು ದೇವಸ್ಥಾನದ ಉಲಾಯಿ ಪೋಡು ದೇವಸ್ಥಾನ ಉಲಾಯಿ ಅಲ್ಪ ಎಂಟ್ರೆನ್ಸ್ ಉಲಾಯಿ ಪೂರ ವೀಡಿಯೋ ಮಾಡ್ತಾರೆ ಉಂಡು ಸೊ ಯಾನು ಹೋದು ಬರ್ತದ ಕೈ ಮುಗಿದ ಅದು ಬುಕ್ಕ ವೀಡಿಯೋ ಮಾಡ್ತಾರೆ ಓಕೆ ದೇವಸ್ಥಾನದ ಉಲಾಯಿ ಹೋದು ಬತ್ತು ಕೈ ಮುಗಿದು ಪೂರ ಅದು ಇತ್ತೆ ನಾನು ಮೂಲಲ್ಲೇ ದೇವರು ಮಾತೇರೆಗ್ಲ ಎಡ್ಡೆ ಮಾಲ್ಪಾಡು ಭಗವಂತ ಅಂಚನೆ ಏನು ಪ್ರಾರ್ಥಿಸ್ತೆ ಅಂಚೆ ನೆಕ್ಸ್ಟ್ ಅಪ್ಪನಂಚಿನ ಬೇಲೆ ಪೂರ ಎಡ್ಡೆ ಆವಾಡು ಅಂತ ಅಪ್ಪುಗುಟ್ಟನ ಪೂರ ಹೊರಕ್ಕೆ ಸಂದುಂಡು ಸೊ ಐತೆ ಎಲ್ಲಿ ಪ್ರಸಾದ ಕಂಡು ಅಲ್ಲಿ ಅಲ್ಲ ಮಣ್ಣಿನ ಪ್ರಸಾದ ಅಲ್ಲಿಯಾ ಅಲ್ಲಿ ಕೊಡ್ತಲ್ಲ ಓಕೆ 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 ಪರಕೆ ಬಾರ್ನ ಬಣ್ಣ ಹಂಚಿಲ್ಲ ಮೂಲ ಪ್ರಸಾದ ಒಂದು ಕೌಂಟುಡು ಸೀದಾ ಹಂಚಿ ಪೋಪುನ ವಿಷವಾದೊಂದು ದೇವಸ್ಥಾನ ದೇವೇರ್ನ ಹೊರ ಇಂಚನೆ ಬಿಡು ತುಪ್ಪನಾಗ್ಲ ಬರಲಿ ಇನಿ ಬಣ್ಣ ಪಂಡ ಇವೀ ಬರ್ಸ ಅಮ್ಮನ ಗೈಡ್ ಕೊಡೆಲುಂಡು ಫುಲ್ ಬರ್ಸ ಗೈಸ್ ಎಸ್ ಪೋಯ್ ಪರಕೆ ಬನ್ನಾಗ ಪೋಪುನ ಜನ ಜಾಗೆ ಮುಲ್ಪರ್ದು ಸ್ಟೆಪ್ ಅರ್ತು ಬೋರ್ಡ್ ಗೈಸ್ ನನಗೆಲ್ಲ ಇಷ್ಟ ಅರ್ಥ ಅದಾದ ಇತ್ತನ ಹರಕೆ ಇತ್ತನ ನನ್ನ ಪಾಡಲ್ಲಿ ನಿಂತಿನಂಚಿನ ಪೂರ ಕಾರ್ಯ ಆಪುಂಡು ಮುಲ್ಪ ಸೊ ನಿಗ್ಲದಾದ ಇಷ್ಟ ಅರ್ಥವಾದ ಎನ್ನೆಯೊಂದಾರು ಏನು ಪೂರ ಸಂದವಳಿ ಪರಕೆ ಮೂಲ ಬರ್ತದೆ ಅಂಚನೆ ಕೈ ಮುಗಿಯರ್ಲ ಬರಲಿ ದೇವಸ್ಥಾನ ವಿಶೇಷವಾದ ಎಸ್ ಅಪ್ಪುಗುಟ್ಟ ತೋರ್ಚಂಚ ಗೊಬ್ಬನ ಬುರುಂಡು ಇಲೆಗೆ ಅಲ್ಪ ತೂವಲಿ ಗೈಸ್ ಅಲ್ಪುಂಡಲೆ ಪೋಪುನ ಬನಕ್ ಎಸ್ಸಂದು ಉಲೈ ಪಾಯರ നമുക്ക് ബത്തിട്ട് കഴിഞ്ഞ് കയറി കയറിക്കുന്നു എഡ് വൈബുണ്ട് അല്ലേ ജിയ എഡ് വൈബ് കയറി നമുക്കಲ್ಪ ಉಲಾಯಿ ಪೋತು ವಿಡಿಯೋ ಮಾಡ್ಲಿಕ್ಕೆ ಇಜ್ಜಿ ಪರ್ಮಿಷನ್ ಇಜ್ಜಿ ಸೊ ಇದೇ ಉಂಟ ಮಾತ್ರ ಉಲಾಯಿ ಪೋತು ವಿಡಿಯೋ ಅಂತಾರೆ ಅವಕಾಶ ಐತಿ ಗೈಸ್ ಅಂಚ ಉಲಾಯಿಲಡ್ಡೆ ವಿಶೇಷವಾದ ಬನ್ನತ್ತ ಉಲಾಯಿ ಪೋತು ಅಲ್ಪ ಮನ್ನತ ಒಂದು ಪೂರ ಪಾಡ್ನ ಬೊಂಬೆಲ್ ಪೂರ ಪಾಡ್ನ ಜಾಗ ಒಂದು ಬಣ್ಣ ಉಂಡು ಕಲ್ಲುಂಡು ಮತ್ತೆ ಕೈ ಮುಗಿದು ಬರ್ರಾತೆ ಸ್ವಲ್ಪ ವೀಡಿಯೋ ಹೂವೇ ಒಂಜಿ ಮಾಲ್ಪೆರ ಅವಕಾಶ ಇಜ್ಜಿ ಸೊ ನಮ್ಮ ಮಕ್ಕಳ ಇನ್ನು ಪಾಲಿಸೋಡು ಏನಿದೆ ಕೆರೆತಾಡು ಮಾತ್ರ ಮುಖದ ಪಾರ್ದಿಸಿ ಓಕೆ ನಮ್ಮ ಉಳ್ಪರ್ದು ನಾನು ಬಿದ್ದಾರ್ದ ಇರೇ ಒಂಜಿ ಬೋಬೋತು ಉಂಡದಾದ ನಮ್ಮ ಕಾರ್ ಇಲ್ಲಿ ಪಾರ್ಕಿಂಗ್ ಹಂಚಿಗೆ ಸೊ ಪಾರ್ಕಿಂಗ್ ಹಂಚಿಗೆ ಎಡ್ಡೆ ವಿಶಾಲವಾದ ಪ್ಲೇಸ್ ಎಡ್ಡೆ ಉಂಟು ಬರ್ಸ ಬತ್ತೊಂದು ಮಸ್ತ್ ಟ್ರ್ಯಾಪ್ ಆತ ಬರ್ಸ ಈ ಕೋಟೆಲ್ಲ ಬಾಲೆಲ್ಲ ಅಯ್ಯಯ್ಯಯ್ಯ ಚಿಕ್ಕ ದಾಳ ತೂಜನೆ ಅಪ್ಪು ಹಂಚಿದಾಲೆಜ್ಜಪ್ಪು ಅಲ್ಪ ಗೊಬ್ಬು ಬೂರುಂಡು ಹಂಚಿದಾಲೆಜ್ಜು ಸೊ ಮುಲ್ಪರ್ದು ನಾವು ಪಿದಾಡ್ಗ ಎಸ್ ಅಂಕಲಿತ್ತೆ ಮುಲ್ಪರ್ದು ಪೂರ ಕೈ ಮುಗಿದು ಪೂರ ಆದ ದೇವಸ್ಥಾನ ಪಿದಾಡೊಂದಿಲ್ಲ ಮತ್ತು ನೆಕ್ಸ್ಟ್ ನಿಮ್ಮಲ್ಲಿ ಅಕ್ಕ ನಾಡೆ ಹೋಗೋಣ ದೊಡ್ಡಪ್ಪನ ಮಗನ ನಾಡೆ ಹೋಗೋದಿಲ್ಲ ಮುಲ್ಪರ್ದೈತೆ ಉಜ್ಜಿರದೆ ಕೈತ ಬರ್ತೀವಿ ಆಡೆ ಹೋಗಿ ಸರಿ ಆಗ್ತದೆ ಸೊ ಅಂಚ ಮುಲ್ಪರ್ದು ಎಂಗ್ಳು ಹೋಗೋದಿಲ್ಲ ಗೈಸ್ ಕಾರ್ನ ಮಲ್ಪೊಂಡು ಮುಲ್ಪರ್ದೈತೆ ಸೀದಾ ಆಡೆ ಬೋತ ಕಲ್ಪತ ಹಾರಿಕೋಡಿಗೆ ಹೋಗೋಣ ಅಲ್ಲಿ ಪ್ಲ್ಯಾನ್ ಉಂಡು ಮತ್ತು ಮುಲ್ಪದ ಅಂಕ್ಲು ಕೈ ಮುಗಿದು ಪೂರ ಆದ ಆಂಡು ದೇವರ ದರ್ಶನ ಪೂರ ಎಡ್ಡೆ ನಾನು ಬರ್ಸೊಂಜಿ ಚೂರು ಬರ್ಸ ಗೊತ್ತು ನಾನು ಹೆಂಗೊಂಚೂರು ಬ್ಲಾಗ್ ಮಾಡ್ತಿರ್ಲಿಕ್ಕೆ ಎಡ್ಡೆ ವ್ಯವಸ್ಥೆ ಮಾಡ್ತೀವಿ ಅಂತ ನಮ್ಮ ಸಂತೆ ಅವು ಪೂರ ಮುಲ್ಪೊಂಡು ದೇವಸ್ಥಾನ ಹಂಚಿಕೊಂಡು ಮಸ್ತ್ ಡಿಸ್ಟೆನ್ಸ್ ಉಂಡು ಅಂಚೆ ಚೂರು ಫ್ರೀ ಆಪುಂಡು ಇನಿ ಬರ್ಸದ ಒಂಚೂರು ಎಲ್ಲಿಯ ಬ್ಲಾಗ್ ಒಂಚೂರು ಬಂಗಾಂಡು ಓಕೆ ನೆಕ್ಸ್ಟ್ ಮುಲ್ಪರ್ದು ಪಿದಾಡು ಆಯ್ತಾ ಸಿಟ ಉಜ್ಜಿರೆ ಹೈವೇಟು ಇಲ್ಲ ಚಾರ್ಮಾಡಿ ಹೈವೇಟು ಬರ್ಸ ಪಂಡ ಇನ್ನಿತ್ತಲೇಕ ಬರ್ಸ ಈ ನಾಲ್ನ ಬುರ್ತುಜಿನಿ ರೆಡ್ ಅಲರ್ಟ್ ಮೈನ್ ಇನ್ನೇ ನಾನು ತೋಜುನು ಚಂಡಿ ಮುದ್ದೆ ಬೂರದ ಆದ ಪೂರ ಆತೇನೆ ಅಪ್ಪ ಉಂಟ ಬಚ್ಚಂಡ ಬರ್ಸ
ಓಲ್ ಬರ್ಸ ಬರ್ಸನಾ ಅಯ್ಯೋ ಪಾಪ ಬಾಲೆಗ್ಲಿ ನೀನೇ ವಿಡಿಯೋ ಬ್ಲಾಗ್ ಮಾಡ್ತಾರೆ ಚೂರು ಡಿಸ್ಟರ್ಬ್ ಅನ್ನು ಬರ್ಸರ್ತದೆ ಬಟ್ ದೇವಸ್ಥಾನ ಬೋದು ಪೂರ ಎಂತನ ಪೂರ ಕಾರ್ಯ ಆಂಡು ಮುಂಚ ಮಾತ್ರ ಎಡ್ಡೆ ಮಲ್ಪಡೋದು ದೇವೇಟ್ಲ ನಮ್ಮಲ್ಲ ನಟ ನೋಡೋದು ಬರ್ಸದಲ್ಲ ಅಂಚನೈತೆ ಇನಿ ಕಾಂಡ ಎಡ್ದುಕ್ಕ ಇಲ್ಲೆಲ್ಲ ಸುರಾಣ ಎಡ್ದುಕ ಒಂಚೂರು ಬುಡ್ಡು ನೇನಿ ಬಣ್ಣ ಉಪ್ಪಿನಂಗಡಿ ಎತ್ತಿರನವರ ಬರ್ಸ ಒಂಚೂರು ಕಮ್ಮಿ ಅನ್ನ ಗೈಸ್ ಒಂಚೂರು ಕಮ್ಮಿ ಗುರುವಾಯನ ಕೆರೆ ಕರಿದು ಒಂಜಿ ಬಸ್ಸ ಬತ್ತೊಂದು ಗಾಡಿ ಬರ್ರನೆ ಹೆವಿ ಬಸ್ಸ ಈಗ ತುಂಬ ಕೊನೆಗೆ ಈ ಬರ್ಸ ಇರ್ದುಕ್ಕ ಉಂಟು ನೆಜ್ಜಿ ಬರ್ಸ ನಾಳ ಉಂಟು ಎಲ್ಲ ಬರೋದು ಉಂಟು ಇಟ್ಟಿಗೆ ನಡೆ ಹೋದಿತ್ತೆ ಅಲ್ಪರ್ತು ಸೀದಾ ಏನು ಆರಿಕೊಡಿಬೋದು ಮೂಲ ಉಜಿರೆ ಎಡ್ದು ಉಲೆ ಅದು ಬೋದು ಆರಿಕೊಡಿ ಎತ್ತಿರ ಅಲ್ಪರ್ತು ಇಲ್ಲಂತಿಲ್ಲ ಆಯ್ತು ಉಪ್ಪಿನಂಗಡಿ ಆಯ್ತು ಸೀದಾ ಇಲ್ಲ ಆಗಬೇಕು ಅನ್ನೋ ಪ್ಲ್ಯಾನ್ ಸುಖ ಓಯ್ ದಾದಪ್ಪ ಪಾಪ ಅಂದೆ ದಾದಾ ಓ ಅವು ಬೋಡವು ಪರ್ಫ್ಯೂಮ್ ಅವು ಒಂದು ಎಲ್ಲಿ ಮಟ್ಟ ಉಂಡು ಅವು ಖಾಲಿ ಅಂದ ಅವಲ್ಲ ನಮ್ಮ ದೇವಸ್ಥಾನ ಎಂಚೆತ್ತನು ಎಡ್ಡೆ ಜನ ಹಾಂ ವ್ಯವಸ್ಥೆ ಪೂರ ಎಡ್ಡೆ ಇತ್ತನು ಅದಮ್ಮ ಒಂದು ಜನ ಪೋಯಾರ ಅವಕ್ಕ ಸಂತೆ ಪುರ ಚೂರು ಎದು ಇಂಚಿಗೆ ಅಂಚರ್ದ ಅಂಚಿಗೆ ದಾಲ ಮಲ್ಲ ಅಂದಿಜ್ಜಿ ಉಲೈಪುರ ವೀಡಿಯೋ ಅನ್ಪರ ಅವಕಾಶ ಇಜ್ಜಿ ಬುಕ್ ಅಂದ ಎತ್ತಲ್ಲ ಇಜ್ಜಿ ಅಂಚಿ ಗಣತ ಅಂಚಿಲ್ಲ ವೀಡಿಯೋ ಅನ್ನೋ ಅವಕಾಶ ಆಕಿರ್ತಾರಟ ಮಾತ್ರ ಮಾಡಿದೆ ತೋಲಿ ನಿಗ್ಲೆಗ್ಲ ಪುರ್ಸದ ಅನ್ನಂದ ಅಲ್ಲೇ ನಮ್ಮ ದೇವಸ್ಥಾನ ಸೂರ್ಯ ಟೆಂಪಲ್ ತಂಗೈ ತಾಲೂಕು ಊರುಂದು ಲಕ್ಕಲೆಪ್ಪು ಅಮ್ಮ ಹತ್ತಲ್ಲ ಅಮ್ಮ ಇತ್ತು ಚಂದ ಅಲ್ಲ ಅಮ್ಮ ಹತ್ತನ ಅವು ಇರ್ತಲೆ ಅಲ್ಲೇ ಅಮ್ಮ ಬಲಿ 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 ಮೂರು ಕೂಚಿಲ್ಲ ಅವ ಅಮ್ಮ ಕೂಚಾಡ ಒಯ್ನ ಕೂಚಿ ಹಾಲು ಕುಲ ಸಾರಿ ಬುಕ್ ಆಯ್ತು ತಿಂಡಿ ಹಿಂದೆ ಕೊಡು ಇರೋ ಕೊಡು ಅಪ್ಪಗೆ ದಾಲ ಬತ್ತ ಹತ್ತು ಜನ ಕೇಕ್ ಉಂಡ ಅಪ್ಪ ಕೊಂಚ ಇಲ್ಲಿ ಕೇಕ್ ಕೊರ್ಲದಕ್ಕ ಇಲ್ಲಿ ಅಮ್ಮನೊಟ್ಟಿ ಕೂಚಿಲ್ಲಪ್ಪ ಮೂಲಿ ಅವು ಓಲಾನೆ ಪೊಯ್ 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 ಅಪ್ಪ ಅಲ್ಪ ಅಮ್ಮನೊಟ್ಟಿ ಕುಲ್ಲೆ ಆಮುಂಡಿಗೆ ಈರೆ ಮೂಲಕುಳ್ಳ ಒಂದು ಸ್ಟೇರಿಂಗ್ ಪುರ ಅಂತ ತಿರ್ಗ ತಾಂಡು ಎಸ್ ಓಕೆ ಸರಿ ಸೀದಾ ಹತ್ತಿಗೆನೇ ಇರಲಿ ಮೂರು ಪಾನವ್ಯಾ ಐತಲ್ಲ ನಮ್ಮ ಮೈನ್ ಹೈವೇಟೆ ಕಟ್ಟಾಪನ ಶಾಲೆ ಹೋಗ್ನ ರೂಟ್ ಅಂದು ಸರ್ಕಾರಿ ದೊಡ್ಡ ಶಾಲೆ ಹೂ ಶಾಲೆ ರೈಟ್ ಕಲ್ಮಂಜ ರೈಟ್ ಓಕೆ ರೈಟ್ ರೈಟ್ ಬಣ್ಣ ಏನು ನಾಳೆ 20 ಹಾರ್ನ್ ಹಾಕಿ ಗಾಡಿ ಬತ್ತನ ಇಟ್ಟಿದ್ವಿ ಆಯ್ತು ಓಕೆ ಮುಲ್ಪನೆ ಚೂರು ತುಂಬೆತ್ತವರು ಎತ್ತೊಂದು ಬತ್ತ ಅವೆಲ್ಲ ದೊಡ್ಡಪ್ಪ ಈ ಗಾಡಿ ಬತ್ತೀರ ಅಲ್ಲ ಅಣ್ಣನಾಗ್ಲು ಪೂರ ಮೆಲ್ಲಮ್ಮ ಗಾಡಿ ಬಿಡಿ ನಾನು ತೋರಿಸಿ ಮತ್ತೆ ಎತ್ತಿತ್ತೆ ಮುಲ್ಪನೆ ಇಲ್ಲಿ ತಿರ್ತು ಗಾಡಿ ಆಮೇಲೆ ತಿರ್ತು ರೋಡ್ ಬರ್ಸೋದಿಲ್ಲ ಕೂಡ ಬರ್ತಾನೆ ನಿಂಗೆ ಬರ್ಸನೆ ಬಾರಿ ವಿರೋಧ ಆಗ್ತಾನೆ ಬರ್ಸ ಬರೋಡು ಬಟ್ ಯಾನ್ చెప్పు ನಿಂಚ ಮಾರೆ ಮೂಲು ಯಾಗುಂಡ ಅನ್ನೊಳ್ಳೇರು ಮೂಲೆ ಇಂಕಲಿ ಏನು ಕಾರುತ್ತೆ ಮೂಲ ಪಾರ್ಕಿಂಗ್ ಅಂತ ಗೈಸ್ ಜೋರು ಸೈಡ್ ಬರೆ ಅಂಚಿಗೆ ಮೂಲ ದೀತೋಳಿ ಇಂಚಿಗೆ ನಂಜಿ ಗಾಡಿ ಬಂದು ಪುನಃ ನಮ್ಮನೆ ಎಸ್ ಅಂದ ಓಕೆ ಇಂದೇ ಅಣ್ಣನಾಗ್ಲ ಇಲ್ಲಿ ನಾವೇನು ಅಕ್ಕ ನನ್ನ ಅತ್ತಿಗೆನ ನಮ್ಮ ಓದಿತ್ತು ನೀರು ಬತ್ತಂತಿ ಏಸ್ ಇನ್ನು ಬರ್ಸದ ಬ್ರಹ್ಮಲ ಸಾಕಂತಿ ಹೌದು ಓದಿದ್ದು ಬಕ್ಕ ಎಂಜಲ್ಲ ಹಾಯ್ ಎಂಜಲ್ಲ ಅತ್ತಿಗೆ ಏನೇ ಬರ್ಸಲಿ ಫುಲ್ ಜಂಡಿ ಇನಿ ಬರ್ಸನೆ ಅತ್ತಿಗೆ ಇಡೀ ದಿನ ಏರಪ್ಪು ದೊಡ್ಡಮ್ಮ ಕೊರಿಯರ್ ದೊಡ್ಡ ಮೇರೆ ಗೊಂಬೆ ನಾನ ಕೊರೈ ಸೊ ಇದೇ ಇಡೀ ಎತ್ತೊಂಡ ಒಂಚೂರು ಬುಕ್ಕ ಹಸಿತೆ ಮುಲ್ಪ ಬತ್ತುಲ್ಲ ಒಂಚೂರು ಕೊರ್ತಾದಿತ್ತೆ ನನ್ನ ಮೂಲು ಚಾಪುರ ಪರ್ದು ಸೀದಾ ಬಿದ್ದಾರನ ದೇವಸ್ಥಾನ ನಮ್ಮ ಆರಿಕೋಡಿ ಚಾಮುಂಡೇಶ್ವರಿ ದೇವಸ್ಥಾನ ಮುಲ್ಪ ಪರ್ದು ಬಿದ್ದಾರನ ಅಲ್ಪ ಒಂಜಿ ಪೂಜೆ ಉಂಟು ಪೂಜೆ ಪೂರ ಆತು ಬುಕ್ಕ ಸೀದಾ ಅಲ್ಪರ್ದು ಇಲ್ಲಾಗಿ ಸೊ ಇತ್ತೆ ಮೂಲು ಪುಲೊಂದು ಬರ್ಸ ಇತ್ತ ದಿನನೇ ನಿಗ್ಲಿಗೆ ದಾಲ ಬೇತೆ ಕಂಟೆಂಟ್ ಹೆಚ್ಚಿಂದೇ ಬರ್ಸಾನೆ ಫುಲ್ ಜರಿ ಬರ್ಸ ಫುಲ್ ಚಂಡಿ ಅದು ನನಗೆ ಹಂಗೆ ಗೊತ್ತಾಗ್ತದೆ ನನಗೆ ಗೊತ್ತಿಗೆ ಚಂಡಿ ಇರುತ್ತೆ ಅಲ್ಪ ಕಾರ್ಲು ಉಂಟಾನೆ ಅಲ್ಪ ಒಂಚೂರು ಚಂಡಿ ಆಯ ಗೈಸ್ ಪುಚ್ಚೆ ಅಂತ ಹೋಗಿ ನಮಗೆ ಪುಚ್ಚೆ ಬುದ್ರೆ ಎಂಚ ಮಿನ್ನ ಅವು ಕಿನ್ನಿ ಆಯ್ತಾನೆತ್ತ ಒಂಜೇನಾ ರಡ್ಡು ಕೊರ್ತಿತ್ತು ಒಂಜಿ ಊರಿದ್ದನ ಬರ್ಬಾನ ಇಲ್ಲ ಅಪ್ಪ ಪುಚ್ಚ
ಸಮೋಸ ಬರುಂಡು ಮಾರೆ ವೆಜ್ ಅದ ಎಗ್ ಸಮೋಸ ಹತ್ತದ ವೆಜ್ ಉಂಟು ಚಾಯ ಅಪ್ಪು ಬೆಲೆ ಚಾ ಬರ್ಕ ಬರ್ಪಾರ ಪಾಯಸ ಪೂರ ಮಾಡ್ತೀರಿ ಪಾಯಸ ಸೋಕಾದನು ಅಲೆ ಪಾಯಸ ಆಯ್ ಮೊಬೈಲ್ ತೂನ ಅಂಬದ నేను పాపం పెద్ద అంబే ಪಾಯಸ ಮತ್ತೆ ಒಂಜಿ ಗಲಿಗೆ ಬರ್ಪ ಅಂದ್ರೆ ಮಸ್ತ್ ಗಮ್ಮತ್ ಮಾಡ್ತೀರಿ ಚಾಯ ಅಂಡಿ ಪಾಯಸ ಅಂಡಿ ನಾಯ್ತು ಒಣಸ ದೇವಸ್ಥಾನ ಹೋದ್ ಮಾಡ್ಕೊಂಡು ದಿನ ಒಣಸಲ ಚುರುಕೈಕ ಮುಲ್ಪರ್ತದೆ ಪಿತಂದಲ್ಲ ಬೇಪುರೈತೆ ಬಾಯ್ ಬಾಯ್ ಮಾಡ್ಬಿಡ ಸಮಯ ನಾರ ಬರ್ಕನಲ್ಲಪ್ಪು ನಾವೇ ಅದಾನಪ್ಪು ಮೊನ್ನೆ ಮಲ್ಲ ಕೊಡಿತ್ತು ₹100 ಆರ್ಡರ್ 20 ಕೊಡೆ ಬಾತ ನಾನು ಓದಿತ್ತು ಬರ್ಪ ನಾಳೆ ಓಕೆ ಬಾಯ್ ಬಾಯ್ ಅತ್ತಿಗೆ ಬಾಯ್ ಬೆಲೆ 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 ನಾಗಲ ವರ್ಷ ಪೋನಾಗಲ ವರ್ಷ ಬಾಯ್ ಓಕೆ ಬಾಯ್ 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 ಸೀದಾ ಆರಿಕೋಡಿ ದೇವಸ್ಥಾನ ಬೆಲಾಲು ಬಾಪು ಜಾರ ಟಾಟಾಂಬ್ಲೆಪ್ಪು ಟಾಟಾಂಬ್ಲೆ ಓಕೆ ನೆಕ್ಸ್ಟ್ ಬಿದಾಡುವ ಎಸ್ ಬಾಯ್ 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 ಓಕೆ ಪಾರ್ಕಿಂಗ್ ಮಾಡ್ತೈತೆ ಸೀದಾ ಫೋನ್ ಲಾಕ್ ಮಾಡ್ತೆ ಪೂಜೆ ಒಂದುಂಡು ಬಲ್ತವಲ್ಲೈತೆ ಆರಿಕೋಡಿ ಚಾಮುಂಡೇಶ್ವರಿ ಅಮ್ಮ ಕ್ಷೇತ್ರದ ಪೂಜೆ ಒಂದುಂಡು ಕರೆಕ್ಟ್ ಟೈಮ್ ಇತ್ತು ಟೈಮ್ ಬರ್ತದೆ ಏತು ಹಣ್ಣು ಬಂಡ 12:01 ಟೈಮ್ ಅಂತ ಬರ್ತಾನೆ ನೋಡಿ 1 ಗಂಟೆ ಅಂತ ಪೊಯ್ ಗಾಡಿ ಪುರ ಆರಿಕೋಡಿ ಎಂತ ಎಲ್ಲಿ ಹೋದ್ಯಾ ಈ ಸೂಚಿ ಆಗ್ತದೆ ಫುಲ್ ಗಾಡಿ ಒಲ್ಪದಾದ ಮೂಲೆ ಬೈ ಮೂಲೆ ಪಾರ್ಕಿಂಗ್ ಆತನ ಬುಕ್ಕ ಈಡೆ ಓಡೆ ಬರ್ಪುಣ ಜನ ಹೆವಿ ರಶ್ ಓಕೆ ಉಲಾಯ್ತ ವೀಡಿಯೋ ಪಾಡ್ರ ಬುಜಿ ಪೋದು ಬರ್ತದೆ ಅಂತ ಪಾತ್ರೆ ಬಾಟ್ಲಿ ಊರ್ನು ಹಾಂ ಕುಡಾಂಡ ಬೆಸ್ಟ್ ಕುಡಾಂಡ ಒಣಸು ಮಾಡ್ಕೊಂಡು ಪ್ರಸಾದ ಇನಿ ರೆಡ್ ಅಲರ್ಟ್ ಮೈನ ಅಂತ ಹೋಜುಂಡು ಸೊ ಮೈನೆ ತೋಹಿನಿ ಬರ್ಸ ಒಂಚೂರು ಗುರ್ತುಜಿ ಗೈಸ್ ಓ ಆ ಒಂಜಿ ಬರ್ಸರ್ತತೆ ಮಸ್ತ್ ಮಲ್ಲಿರ್ತೇವೆ ತುಂಬ ಬೋಯತನೇವೆ ನೆಟ್ಟೆ ಬರ್ತೀವಿ ಒನಸು ಪೂರ ಮಾಲ್ತು ಬೇಗ ಮಾಲ್ತು ಬಿದಾಡಿಯಾ ಇವ್ರು ಬೇಗ ಬಿದಾಡ್ರಾಂಡ್ ಬಟ್ 2 ಗಂಟೆ ಒಂದು ಬರ್ತು ನಿತ್ಯ ಮುಲ್ಪ ಒನಸದಾನಾಗ ಪೂಜೆ ಪೂರ ಅವನುಂಡು ಮೂಲ ಮಿನಿ ಗಾಡಿ ದೀತು ನಂಡ ಫುಲ್ ಟ್ರ್ಯಾಪ್ ಆಯ್ತು ಅಷ್ಟೇ ಗಾಡಿ ದಾಡಿ ಪೋಯಿ ಚಪ್ಪಲ್ ಪೂರ ಅಲ್ಪ ದೀತ ಓಲ ದೀತೆ ಕಡೆ ಬಲಿತಂದು ಪೋಯ ಪೂಜೆ ಒಂದಿತ್ತು ನಾಗ ಮನಸ್ಸು ಪೂಜೆ ಪೂರಾಂಡು ಪುಲಾಯ್ತು ಪೂರ ವೀಡಿಯೋ ಮಲ್ಪ ಪರ್ಮಿಷನ್ ಇಜ್ಜಿ ಸೊ ಈತಾದಿತ್ತಂದು ನಾಯ್ತು ಮುಲ್ಪರ್ತು ಸೀದಾ ಕಾರ್ದಾಡೆ ಇತ್ತೆ ನಾನು ಮುಲ್ಪರ್ತು ಮನಸ್ಸು ಪೂರ ಆದಿತ್ತೆ ಕಾರ್ಡ್ ಕುಳಿತು ಬಿದಾಡಿಯ ನಾನು ಸೀದಾ ಇಲ್ಲಾಗ ಹೋಗ್ಬೋದು ಬರೋದೇ ಹೇಳು ಬೇಡ ಶೂ ಎಂತ ಫಾಸ್ಟಿಯಾ ನಿತ್ಯ ಮುರ್ಕು ನಾನು ತೆಂಗ್ಲೆ ಇಲ್ಲಾಗಿ ಎತ್ತಿಯಾಗ ಜಸ್ಟ್ ಮೌಲಿತ್ತು ಒಂಚೂರು ಬರ್ಸ ಕಮ್ಮಿ ಉಂಟು ಅಂಚ ಇತ್ತೆ ಬಟ್ಟು ಬತ್ತು ಬೊಡಿನ ಅಂತ ಹೋಜಿನ ಬರ್ಸಾಗ ಸರಿ ಓಕೆ ದಿಕ್ಕ ನೆಕ್ಸ್ಟ್ ಬ್ಲಾಗ್ ನಮ್ಮ ಪಾತೇರಕ ಬರೋದು ಈ ಬ್ಲಾಗ್ ಇದು ಎಂಡ್ ಮಾಡ್ತವಲ್ಲ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಾಡ್ತೀರಿ ಮತ್ತೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಅಂಚನೆ ಶೇರ್ ಮಾಡ್ಪ್ಲೆ ಸಪೋರ್ಟ್ ಮಾಡ್ಪ್ಲೆ ನಾನು ನೆಕ್ಸ್ಟ್ ಬ್ಲಾಗ್ ಬರೋದು ಓಕೆ ಟಾಟಾ ಬಾಯ್